Hello, Namaskara Matarigla. Welcome back to the channel. Nikul mini paint into guess maltara undo jaga and Kandita ijate, but itte Nikul guess maltadu parundo jaga and yes, undu Sringeri Sharadamba Devasthana. Enkul onte jana family members akul mata said the Sringeri gandu baida. Boka yan away place visit maltundala alta bagi unji churandala nikalig information korde korpe. So inita video do yana Sringeri the bagi kelavonji information nikalig panpe. First of all, inita video no shuru malpuga. Jattuna niku police arrest kortira odikude. Avu meeral onju meel onje. Anchadale. Enku doubt meel. Neerichi tattu. Neerichi. Ide kamantide. Anchi side ichi neeru. Papa ek neere avuchu. Avtu mere neeru kanna. Aikul naadu nenchina undu tinare anta. Paadvirakudu tadandala. Let me zoom it. Alala pukka bandanaita. Ubete type tulige. Oh. Tanish ulai ponaga t-shirt de ide anchaig nachike avonundu. Ubete type itte tara orange tulige. Alla all avulditunde egg matra tojuji camera tojuji. ಅಲ್ಲ ತೋಜುಣ ಒಂಚೂರು ತೋಜುಣ 5 ಉಂಡು ಎಗ್ ದಿತ್ತ ಅಂಚಿ ಬರೇತು ಪ್ರೊಟೆಕ್ಷನ್ ಅಲ್ಪನೆ ಪೊದ್ದಿತ್ತಿನ ತುಲ ಅಂಚಿ ಸೈಡ್ ಪೋದು ತುಲ ಅಲ್ಲ ಅವಳು ಉಂಟು ಫುಡ್ ಆಯ್ತಾ ಎಗ್ ಮೂಲುಂಟು somewhere here at here exactly zoom alpe tule ale mulundu ale where you are showing kai deppu alpondu mulpondi box tale anchi dala borchi anchi tojuji olar tanish tule t-shirt illada tanish run Sringeri pani kudle inka dada nenapapundu gottunde amma panondittina nenapapundu epanal aprupaguro ee devasthanak bannaga ar panondittere sari kai mugile vidye sari mandeg bartade undu deveda kenle aru kenunda vidyenu sari edde reetili mandeg bartave randu pura panonditteru bokka akshara abhyasa mool pura maltunda mast eddege ancha pura panondittere amma avu onji nenapapundu but enkalna akshara abhyasa ool atinan gottiji enkul elli aita maybe mool adittunala avu kandita nenapuppuji and ಕೇನರೆ ಇತ್ತುನೆಂಕ್ ಅಪಗ ಕೇಂದುಜ ಇತೆ ಆಸೆ ಆಪುಂಡು ಕೇನರೆ ಶೃಂಗೇರಿ ಮಿನಿ ಎಂಕಲ್ ಅಕ್ಷರಾಭ್ಯಾಸ ಮಲ್ತಿದಾರ ಅಂದ್ ಬಟ್ ಕೇನರೆ ಆರೆ ಇಜ್ಜೆರ್
పొప్పడం ఇనికేనోలి బట్ ఐ డోంట్ థింక్ సో అరేగా ఉందు పూర ఈతు పూర సూక్ష్మలు ఏతు పండల పొప్ప నాకు లంచనేతే ಈತು ಪೂರ ವಿಷಯಲೆ ನಕುಲ್ ನೆನಪು ದೀವುನು ಜೇರು ಅಂಚಾದು ಅರೆಡ ಕೇನರೆ ಆಪುಜಿ ಬಟ್ ತನಿಷ್ನ ಅಕ್ಷರಾಭ್ಯಾಸ ಮೂಲೆ ಹಾತಿನಿ ಈತು ಕೈತಲ್ಡು ಉಪ್ಪುನಾಗ ಅಕ್ಷರಾಭ್ಯಾಸ ಮೂಲ್ ಮಲ್ಪ ಅಂದೆ ಬೊಕ ಓಲ್ ಮಲ್ಪವನತೆ ಸೊ ಅಂಚಾದು ತನಿಷ್ ನಿಡೆಗೆ ಲೆತ ಬತ್ತದ ಅಕ್ಷರಾಭ್ಯಾಸ ಮಲ್ಪಾದಿನಿ ಐತ ಬಗ್ಗೆ ಎಂಕೊಂಜಿ ಫುಲ್ ಹ್ಯಾಪಿ ಫೀಲಿಂಗ್ ಉಂಡಾವೆ ನಿಕಲ್ನ ಜೋಕುಲೆ ನಿಡೆಗೆ ಲೆತನ್ ಬೈದರ ಬತ್ತಿತ್ತಡ ಕಮೆಂಟ್ ಪನ್ಲೆ ಇತ್ತೆ ದೇವಸ್ಥಾನದ ಬಗ್ಗೆ ಕೆಲವೊಂದು ಜಾತು ವಿಚಾರలని ಅನಿಕಲ್ಡ ಪನ್ಪೆ ಶೃಂಗೇರಿ ಶಾರದಾಂಬ ದೇವಸ್ಥಾನ ಕರ್ನಾಟಕ ರಾಜ್ಯ ಚಿಕ್ಕಮಗಳೂರು ಜಿಲ್ಲೆ ಶೃಂಗೇರಿ ಪನ್ಪೂನ ತಾಲೂಕುಡು ಉಂಡು. 2ನೇ ಶತಮಾನಡು ಆದಿ ಶಂಕರಾಚಾರ್ಯರು ಸ್ಥಾಪನೆ ಮಲ್ತಿನಿ. ಋಷಿ ವಿಂಬಾಂಡಕನ ಮಗೆ ಆಯ್ನ ಶೃಂಗಿಡ್ದು ಶೃಂಗೇರಿ ಪನ್ಪುನ ಪುದರು ಬೈದಿನಿ. ಮೂಲು ಶ್ರೀ ಶಾರದಾಂಬ, ಶ್ರೀ ವಿದ್ಯಾಶಂಕರ, ಶ್ರೀ ಮಲಹಾನಿಕರೇಶ್ವರ ಬೊಕ್ಕ ಕೆಲವು ದೇವತೆಲು ಉಲ್ಲೇರು. ಮೂಲು ಶಾರದಾಂಬೆ ಸರಸ್ವತಿ ದೇವಿನ ಪ್ರತಿನಿಧಿಸಾವೆರು. ಅಪ್ಪೆ ಶಾರದಾ ದೇವಿನ ಆಶೀರ್ವಾದದೊಟ್ಟಿಗೆ ಪೋಷಕರು ಅಕ್ಕಲ್ನ ಬಾಲ್ಯದ ಅಥವಾ ಜೋಕುಲ್ನ ಶಿಕ್ಷಣನ ಪ್ರಾರಂಭಿಸಾವೆರು. ಪಂಡ ಜೋಕುಲಿಗೆ ಅಕ್ಷರಾಭ್ಯಾಸ ಮಲ್ಪಾವೆರು. ದಂತಕಥೆದ ಪ್ರಕಾರ ವರ ಆದಿ ಶಂಕರಾಚಾರ್ಯರು ತುಂಗಾ ನದಿ ದಡೊಟ್ಟು ನಡತೋಂದಿತ್ತೇರು. ಮಸ್ತ್ ದೊಂಬುರ್ದು ಕಪ್ಪೆನು ರಕ್ಷಿಸಾವರೆಗೋಸ್ಕರ ಉಚ್ಚು ತನ್ನ ಹೆಡೆನು ಪರಡದಿತ್ತಿನ ತೂಪೇರು. ರಡ್ಡು ಶತ್ರುಲು ಒರಿಯಗೊರಿ ರಕ್ಷಣೆ ಕೊರೊಂದುಪ್ಪುನ ಸ್ಥಳ ಪವಿತ್ರ ಆವಡು ಅಂದು ಒಂದು ವಿದ್ಯಾರ್ಜನೆದಂಚಿನ ಪವಿತ್ರ ಕಾರ್ಯಾಲಯದ ತಾಣ ಆವಡು ಅಂದು ಆರು ಎನ್ನಿಯರು. ಇಂಚ ಆದಿ ಶಂಕರಾಚಾರ್ಯರ್ನ ಮಠ ಸ್ಥಾಪಿಸಾಯರು. ಆದಿ ಶಂಕರಾಚಾರ್ಯರು ಶ್ರೀಗಂಧಡು ನಿರ್ಮಾಣವಾದ ಉಂತು ದಿನ ಬಂಗಿಡಿತ್ತಿನ ಶಾರದೆನು ಮೂಲು ಪ್ರತಿಷ್ಠಾಪಿಸಾವೆರ್ಗೆ. 14ನೇ ಶತಮಾನಡು ವಿಜಯನಗರದ ಅರಸರು ಈ ನೆಲನು ಆಳುನಗ ಶ್ರೀ ವಿದ್ಯಾರಣ್ಯರು ಕುಲ್ಲುದಿನ ಬಂಗಿಡುಪ್ಪುನ ಬಂಗಾರದ ಶಾರದಾಂಬೆನು ಪ್ರತಿಷ್ಠಾಪನೆ ಮಲ್ಪುವೆರ್ಗೆ. ಉಭಯ ಭಾರತಿ ಅಂದು ಪುದರಾತಿನ ಮುಲ್ತ ಶಾರದೆಗು ಭಕ್ತಿಡು ಪೂಜಿಸಾಂಡ ಬ್ರಹ್ಮ ಶಿವ ಬೊಕ್ಕ ವಿಷ್ಣುನ ಆಶೀರ್ವಾದ ತಿಕ್ಕುಂಡು. ಶೃಂಗೇರಿಡು ಒಟ್ಟು 40 ದೇಗುಲಲು ಉಲ್ಲ. ಐಟ್ ಪ್ರಮುಖವಾಯಿನ ಪಂಡ ಸ್ತಂಭ ಗಣಪತಿ, ಶ್ರೀ ವಿದ್ಯಾಶಂಕರ ದೇವಾಲಯ, ಜನಾರ್ದನ ದೇವಸ್ಥಾನ, ಹರಿಹರ ದೇವಾಲಯ ಬೊಕ್ಕ ಕಾಲಭೈರವ ದೇಗುಲ. ಶಾರದಾ ದೇವಾಲಯದ ಪಕ್ಕಡುಪುನ ವಿದ್ಯಾಶಂಕರ ದೇವಾಲಯ ಐತ ವಾಸ್ತುಶಿಲ್ಪಗು ಪುದರಾತುಂಡು. ನೇಟ್ 16 ರಾಶಿದ ಕಂಬಲುಲ್ಲ ನೆಕ್ ರಿಷಿ ಸ್ತಂಭ ಅಂದು ಪನ್ಪೇರು. ಒಂದು ಆನ್ ದ ವೇ ಪಿರ ಎಂಕುಲ್ ಕುಡ್ಲಾಗ್ ಬಂದಾಗ ಕಾರ್ಕಳದಲ್ಪ ಒಂಜಿ ದೇವಸ್ಥಾನ ಇತ್ತುಂಡು. ಆ ದೇವಸ್ಥಾನದ ಪುದರೆಂಗ್ ನೆನಪಿಜ್ಜಿ ಅಲ್ಪ ಓಕುಳಿ ಆವೊಂದಿತ್ತುಂಡು ಗೊತ್ತುಂಡೆ. ಅವತ್ತು ಮಸ್ತ್ ಖುಷಿ ಅಣ್ಣಿಕುಲ್ ತೂಯರತ ಒಂಚೂರು ಗೊತ್ತಾಂಡು ಅಂದೆ ಎನ್ವೆ. ಸೊ ಇನ್ನಿತ ವಿಡಿಯೋ ಆತೆ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಲಾಟ್ಸ್ ಅಂಡ್ ಲಾಟ್ಸ್ ಆಫ್ ಲವ್. ಪಿರತಿಕ್ಕು ಆಯ್ನಾತ್ ಬೇಗ ಬಾಯ್.